ಪರಿಷತ್ ಮತ್ತು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ವತಿಯಿಂದ ತುಳು ಭಾಷೆ ಸಂಸ್ಕೃತಿಯನ್ನ ಉಳಿಸಿ ಬೆಳೆಸುವ ನಿಟ್ಟಿನಲ್ಲಿ ವಿದ್ಯಾರ್ಥಿಲೆನ ಕಡೀರ್ದಾತುಳುವುಚ್ಚಯ ಪ್ರಥಮ ವಿದ್ಯಾರ್ಥಿ ತುಳು ಸಮ್ಮೇಳನ ನಗರದ ಕುದ್ಮುಲ್ ರಂಗರಾವ್ ಪುರಭವನದಲ್ಲಿ ನಡೆಯಿತು. ಪ್ರಥಮ ವಿದ್ಯಾರ್ಥಿ ತುಳು ಸಮ್ಮೇಳನವನ್ನು ಬಂಟ್ವಾಳ ಎಸ್ವಿಎಸ್ ಕಾಲೇಜಿನ ವಿದ್ಯಾರ್ಥಿ ಹರ್ಷಿತ್ ಕೆ ದೀಪ ಬೆಳಗಿಸಿ ಉದ್ಘಾಟಿಸಿದರು. ಬಳಿಕ ಮಾತನಾಡಿದ ಅವರು, ತುಳು ಭಾಷಿಕರು ದೇಶದ ಮೂಲೆ ಮೂಲೆಯಲ್ಲಿದ್ದಾರೆ. ಭಾಷಾ ಬೆಳವಣಿಗೆಗೆ ಎಲ್ಲರ ಸಹಕಾರ ಅಗತ್ಯವಿದೆ. ತುಳುನಾಡಿನ ಜಾನಪದ ವೈವಿಧ್ಯ, ಕಲೆ, ಸಂಸ್ಕೃತಿ, ಕ್ರೀಡೆ ದೇಶ ವಿದೇಶದಲ್ಲಿ ಮಹತ್ವ ಪಡೆದಿದೆ. ಆದರೂ ತುಳು ಭಾಷೆಗೆ ಅಧಿಕೃತ ಸ್ಥಾನಮಾನ ದೊರಕದೇ ಇರುವುದು ಬೇಸರದ ಸಂಗತಿ. ನಮ್ಮ ಭಾಷೆಯ ಬೆಳವಣಿಗೆಗೆ ಪ್ರತಿಯೊಬ್ಬರೂ ಕೈ ಜೋಡಿಸಬೇಕು ಎಂದು ಹೇಳಿದರು. ತುಳು ಭಾಷೆ ಲೋಕರ್ಮೆ ಪುಗಡ್ತೆ ಪಡೆದಿತ್ತಂಡ್ಲ ತುಳು ಸಂಶೋಧನಾ ಕೇಂದ್ರಗಳನ್ನ ನಮకు ಕೊರತೆ ಉಂಡು. ಅಂಚನೆ ತುಳುತ ಬಗ್ಗೆ ಅಧ್ಯಯನ ಮಲ್ಪನ ಸಂಶೋಧಕರನ ಕೊರತೆಲ್ಲ ನಮకు ಉಂಡು ಪನ್ಪುಣೆ ನಮ್ಮ ಮೂಲು ನೆನಪಿಸೋಡಾಪುಂಡು. ಅಂಚನೆ ತುಳು ಭಾಷೆದ ಬಗ್ಗೆ ಸಂಶೋಧನೆಗಳು ಆಂಡ ಮಾತ್ರ ತುಳು ಭಾಷೆ ಒರಿಯರ ಸಾಧ್ಯ. ಅವು ದುಂಬುದ ಪೀಳಿಗೆಗೆ ನನ್ನಲಾತು ಆ ತುಳು ಭಾಷೆಡು ಸಾಹಿತ್ಯಲು ತಿಕ್ಕರ ಸಾಧ್ಯ. ತುಳು ಅಕಾಡೆಮಿದ್ದು ಮಾತ್ರ ತುಳು ಭಾಷೆನ ಒರಿಪುನ ಬೇಲೆ ಮಲ್ಪರ ಸಾಧ್ಯ ಇಜ್ಜಿ ವಿದ್ಯಾರ್ಥಿಗಳ ಮನಸ್ಸು ತುಳು ಭಾಷೆದ ಬಗ್ಗೆ ಅಭಿಮಾನ ಪುಟ್ಟೋಡು ಅವೇ ಕಿಂಚಿತ್ತಿನ ಸಮ್ಮೇಳನ ನಡಪಡು. ಖಾಲಿ ಸಮ್ಮೇಳನ ಪುದರ್ಗ ನಡತಂಡ ಪ್ರಯೋಜನ ಇಜ್ಜಿ ಅವೆಡ್ದು ನಮ್ಮ ತುಳುತ ಬಗ್ಗೆ ಮಾತೆರೆಗ್ಲ ತುಳು ಭಾಷೆದ ವಿಚಾರಗಳನ್ನು ತೆರಿಪಾದು ತುಳು ಭಾಷೆದ ಪೊಲಬನು ಬಿರ್ಕುಲಕ ನಮ್ಮ ಮಾತೆರ್ಲ ಮಲ್ಪಡು ಪಣದು ಈ ವೇದಿಕೆದ ಮೂಲಕ ಯಾನಪ್ಪನಂದುಲ್ಲ. ಬಳಿಕ ಕಾರ್ಯಕ್ರಮಕ್ಕೆ ಮುಖ್ಯ ಅತಿಥಿಯಾಗಿ ಆಗಮಿಸಿದ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕುಲಪತಿ ಡಾಕ್ಟರ್ ಪಿಎಸ್ ಎಡಪಡಿ ತಾಯಾಪುರ ಮಾತನಾಡಿ, ತುಳು ಭಾಷೆಯು ಜಾತಿ ಧರ್ಮವಿಲ್ಲದೆ ಎಲ್ಲರನ್ನ ಒಗ್ಗೂಡಿಸುತ್ತದೆ. ನಮ್ಮ ತುಳುನಾಡಿನ ಸಂಸ್ಕೃತಿಯನ್ನ ಉಳಿಸಿ ಬೆಳೆಸುವ ನಿಟ್ಟಿನಲ್ಲಿ ಯುವಕರು ಮುಂದಾಗಬೇಕು. ಯುವಕರು ಮುಂದೆ ಬಂದರೆ ನಮ್ಮ ಭಾಷೆ ಮತ್ತು ನಮ್ಮ ದೇಶ ವಿಶ್ವಗುರುವಾಗುವುದರಲ್ಲಿ ಸಂಶಯವಿಲ್ಲ ಎಂದು ಹೇಳಿದರು. ಮಾಂತೆರ್ಲ ಒಟ್ಟಾದ ಒಗ್ಗಟ್ಟು ಕೆಲಸವು ಕೈಪಾಂಡ ತುಳುಕು ತಿಕ್ಕೊಡಿತ್ತಿನ ಮಾನಾದಿಗೆ ಖಂಡಿತ ತಿಕ್ಕುನು ಅಣ್ಣೆಗೆ ಎಂಕ್ ಚೂರೇ ಚೂರು ಸಂಶಯ ಇಜ್ಜಿ ದಾಯಪಂಡ ಈ ತುಳುನಾಡು ತುಳು ಭಾಷೆ ಜಾತಿ ಮತ ಪಕ್ಷ ಭೇದ ಇಜ್ಜಂತೆ ಮಾಂತೆರ್ನ ಒಟ್ಟು ಮಲ್ಪನ ಒಂಜಿ ಸೂತ್ರ ಪಣ್ಣೆನ ಮರಪ್ಪರ ಇಜ್ಜಿ ದಾದೆ ಪಂಡ ಅಯ್ಯ ಹೂವೇ ಜಾತಿ ಇಪ್ಪು ಹೂವೇ ಧರ್ಮ ಇಪ್ಪು ಹೂವೇ ಪಕ್ಷ ಇಪ್ಪು ಇರು ತುಳು ಬಾತ್ಯಾರ ನನ್ನ ಇರು ನಮ್ಮಾರನ್ ಪಂಡ ಈ ಸಾಮಾಜಿಕ ಸೌಹಾರ್ದತೆ ಪಣ್ಪೇರು ನಮ್ಮ ಈ ರಾಷ್ಟ್ರೀಯ ಭಾವೈಕ್ಯತೆ ಪಣ್ಪೇರು ಅವು ತುಳುನಾಡೇ ಪುಟ್ಟುಡಾಪುಂಡು ತುಳುನಾಡದ ಜನನು ತೂತಾವು ಕಲ್ಪಡಾಪುಂಡು ಅಂಚೆ ಪುಣಕ ಈ ತುಳು ಭಾಷೆ ಭಾರಿ ಪರ್ಲೊಂದು ಆಪುಂಡು. ಬಳಿಕ ಪ್ರಥಮ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಅಧ್ಯಕ್ಷರಾದ ಗೋವಿಂದದಾಸ್ ಕಾಲೇಜಿನ ವಿದ್ಯಾರ್ಥಿನಿ ಅನನ್ಯ ಜೀವನ್ ಉಳ್ಳಾಲಪುರ ಮಾತನಾಡಿ, ತುಳು ಭಾಷೆಯನ್ನ 8ನೇ ಪರಿಚಯದಕ್ಕೆ ಸೇರ್ಪಡೆಯಾಗಬೇಕು ಎನ್ನುವುದು ಇಂದು ನಿನ್ನೆಯ ಕೂಗಲ್ಲ. ಆದರೂ ನಮ್ಮ ಬೇಡಿಕೆ ಇನ್ನು ಕೇಂದ್ರ ಸರ್ಕಾರಕ್ಕೆ ತಲುಪಿಲ್ಲ. ತುಳುವಿನಲ್ಲಿ ಅನೇಕ ಸಂಶೋಧನೆಗಳಿವೆ. ಹೀಗಿರುವಾಗ ತುಳುನಾಡಿನಲ್ಲಿ ತುಳು ವಿಶ್ವವಿದ್ಯಾನಿಲಯದ ಅಗತ್ಯವಿದೆ ಎಂದು ಹೇಳಿದ್ರು. ತುಳು ಭಾಷೆಗೆ ತಿಕ್ಕೊಡಾಯನಂಚಿತ್ತಿ ಮಾನಾದಿಗೆ ತಿಕ್ಕದಡ ಅಂದ ಕೇಂಡೇರ್ಡ ಬಾರಿ ಬೇಜಾರುಡು ನಮ್ಮ ಇಜ್ಜಿಂದು ಪನೋಡಾಪುಂಡು. ಏತೋ ವರ್ಷರ್ದಿಂಚಿ ತುಳು ಭಾಷೆಗೆ ಒಂಜಿ ಮಾನಾದಿಗೆ ತಿಕ್ಕೊಡು ಎನ್ಮನೆ ಪರಿಚ್ಛೇದಗು ತುಳುನು ಸೇರಾವುಡು ಪನ್ಪಿ ಪಾತೆರ ಮಲ್ಲ ಸೊರಟು ಲಕ್ಕುಡಲ ಈ ನಮ್ಮ ಹಳ್ಳಿದ ಸ್ವರ ಆ ದಿಲ್ಲಿಗೆ ನನಲಾ ಮುಟುದಿಜಿ ಮೂಲೊಂಜಿ ವಿಷಯ ನಮ್ಮ ತೆರಿಯನೋಡು ಬಂದುಲೆ ಪಂಚ ದ್ರಾವಿಡ ಭಾಷೆಲೂಂದು ನಮ್ಮ ಪನ್ಪ ಸಂಶೋಧಕರ ಪ್ರಕಾರ ಅಂಚೆನೆ ನೆತ್ತ ಕಡೆ ಮೊದಲು ತೆರಿಣಿಂದು ಪಂದಾಂಡ ಈ 5 ದ್ರಾವಿಡ ಭಾಷೆಲೆಡು ಮಾತೆರ್ದಿಲ ಪಿರಾಕದ ಭಾಷೆ ನಮ್ಮ ತುಳು ಭಾಷೆ. ಸುಮಾರು ಎಲ್ಪ ವರ್ಷದ ದುಂಬೆ ಶ್ರೀಯುತ US ಪಣಿಯಾಡಿಯರು ಪ್ರತ್ಯೇಕವಾಯಿನ ತುಳು ರಾಜ್ಯ ಆವೊಡುಂದು ಪಂದಿತ್ತೇರು. ತುಳು ರಾಜ್ಯ ಅತ್ತಂಡಲ ತುಳು ಭಾಷೆಗೆ ಮಾನಾದಿಗೆ ತಿಕ್ಕೊಡೆ ಪನ್ಪಿನಂಚಿತ್ತಿ ಕಾಲ ಇನಿ ಬೈದಳು. ಇದೇ ವೇಳೆ ಎಜೆ ಇಂಜಿನಿಯರಿಂಗ್ ಕಾಲೇಜಿನ ವಿದ್ಯಾರ್ಥಿ ಆಶೀಶ್ ಶೆಟ್ಟಿ ಚಿತ್ರ ಬಿಡಿಸುವ ಮೂಲಕ ಚಿತ್ರಕಲಾ ಸ್ಪರ್ಧೆಯನ್ನ ಉದ್ಘಾಟಿಸಿದ್ರು. ಬಳಿಕ ಜಿಲ್ಲೆಯ ವಿವಿಧ ಶಾಲಾ ಕಾಲೇಜಿನ ವಿದ್ಯಾರ್ಥಿಗಳಿಂದ ಕವಿಗೋಷ್ಠಿ, ವಿಚಾರಗೋಷ್ಠಿ, ಸಂವಾದ, ತುಳುನಾಡ ತುತ್ತೈದ ತುಳು ಸಂಸ್ಕೃತಿಯನ್ನ ಸಾರುವ ಪ್ರಹಸನ ನಡೆಯಿತು. ವಿದ್ಯಾರ್ಥಿಗಳು ಆಸಕ್ತಿಯಿಂದ ಭಾಗವಹಿಸಿದ್ರು.
ಇನ್ನು ಸಮಾರೋಪ ಸಮಾರಂಭದಲ್ಲಿ ವಿದ್ಯಾರ್ಥಿಲಿನ ಕಡೀರ್ದ ತುಳುಉಚ್ಚಯ ಪ್ರಯುಕ್ತ ಆಯೋಜಿಸಿದ್ದ ವಿವಿಧ ಸ್ಪರ್ಧೆಯ ವಿಜೇತರಿಗೆ ಬಹುಮಾನ ವಿತರಿಸಲಾಯಿತು. ಈ ಸಂದರ್ಭ ಸಮ್ಮೇಳನದ ಗೌರವಾಧ್ಯಕ್ಷರಾದ ಸ್ವರ್ಣ ಸುಂದರ್, ಮಾಜಿ ಸಚಿವ ರಮಾನಾಥ್ ರೈ, ಕರ್ನಾಟಕ ತುಳು ಸಾಹಿತ್ಯ ಪರಿಷತ್ನ ಅಧ್ಯಕ್ಷ ದಯಾನಂದ್ ಕತ್ತಲ್ ಸರ್, ವಿಧಾನ ಪರಿಷತ್ನ ಸದಸ್ಯ ಐವನ್ ಡಿಸೋಜಾ, ಕರ್ನಾಟಕ ಜನಪದ ವಿಶ್ವವಿದ್ಯಾನಿಲಯದ ವಿಶ್ರಾಂತ ಕುಲಪತಿ ಡಾಕ್ಟರ್ ಚಿನ್ನಪ್ಪಗೌಡ, ಆಯೋಜನಾ ಸಮಿತಿಯ ಅಧ್ಯಕ್ಷ ಪ್ರಭಾಕರ್ ನಿರ್ಮಾರ್ಗ, ಮ್ಯಾಪ್ಸ್ ಕಾಲೇಜಿನ ಅಧ್ಯಕ್ಷ ದಿನೇಶ್ ಆಳ್ವಾ, ಸಮ್ಮೇಳನ ಸಮಿತಿಯ ಉಪಾಧ್ಯಕ್ಷೆ ಮಮತಾ ಗಟ್ಟಿ, ಜಿಲ್ಲಾ ಪಂಚಾಯತ್ನ ಸದಸ್ಯ ಧರಣೇಂದ್ರ ಕುಮಾರ್, ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಸೇರಿದಂತೆ ಮತ್ತಿತರ ಗಣ್ಯರು ಉಪಸ್ಥಿತರಿದ್ದರು. ಪವನ್ ಕಾಚ್ಮಡ್ಕ, ವಿ4 ನ್ಯೂಸ್ 24/7 ಮಂಗಳೂರು.